ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ದೀಕ್ಷಾಸ್ ಬ್ಲಾಗ್. ಏನಿಲ್ಲ ಸೇಮ್ ನಮ ಮಾರ್ನಿಂಗ್ ಇನ್ನಿತ್ತ ಲಾಸ್ಟ್ ಡೇ ನಮ್ಮತ ಇದಾಡ್ನು ನನ್ನ ಅಂತ ಬರ್ತಾನಾಗ ಐನಿ ಚೆಕ್ಔಟ್ ಮಲ್ಪೋಡು ಕೋಡೆ ಒಂಜಿ ದಿನ ಎಕ್ಸ್ಟೆಂಡ್ ಮಲ್ತಿನತೆ ಸೊಪ್ಪು ಬಾಂಡು ಕೋಡದ ಪ್ಲೇಸ್ ಪೂರ ತಿರ್ಗದು ದೇ ಇತ್ತೆ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಪೋಯಿಂದು ಮುಲ್ಪನೆ ಕೊಡೆ ತುಷ್ಪಾಯತೆ ಒಂಜಿ ಹೋಟೆಲ್ ಉಂಡು ಇಲ್ಲಿಯ ಹೋಟೆಲ್ ಬಟ್ ಫುಡ್ ಮಾತ್ರ ಅಲ್ಪ ಸೂಪರ್ಬ್ ಉಂಡು ಎಂಕುಲು ದೆತೊಂದಿನ ನಮ್ಮ ಮುಲ್ಪ ಓವು ಪೂರ ಹೋಟೆಲ್ ಫುಡ್ ದೆತೊಂದ ತುಲೆ ಐಟ್ ಓಕೆ ಕೆಲವುದ ಪೂರ ಟೇಸ್ಟ್ ಇತ್ತುಂಡು ಎಂಕ್ ಇಷ್ಟ ಇನ್ನು ಮುಲ್ಪದಾನೆ ಇಲ್ಲಿ ಹೋಟೆಲ್ ಆಡಲ್ಲ ಟೇಸ್ಟ್ ಉಂಡು. ಸೊ ಬಾಲೆಗೆ ಬಡ ಹಾಪುಂಡಿಗೆ ಅಂಚದು ಇನ್ನೊಂದು ತೆರಪ್ಪ ಬಿದ್ದಾಡಿಯ ಪ್ಯಾಕಿಂಗ್ ಪೂರ ಆತನು ತುಷ್ಪವೆನಿಗೆ ತುಲೆ ಬ್ಯಾಗ್ ಪ್ಯಾಕ್ ಪೂರ ಮಂದ ಒಂಚೂರು ಪರ್ಚೇಸಿಂಗ್ಲ ಮಲ್ದ ಅವೇನು ಬುಕ್ಕ ಟೈಮ್ ಇತ್ತಂಡ ಬೊಕ್ಕ ತುಷ್ಪವೆ ಪರ್ಚೇಸಿಂಗ್ಲ ಮಲ್ದ ಪ್ಯಾಕ್ ಪೂರ ಮಲ್ತದೀತ ಕ್ಯಾಮರಾ ಪೂರ ಉಂಡು ನಾನು ಅವೇನು ಪ್ಯಾಕ್ ಮಲ್ಪೋಡು ಪೂರ ಪ್ಯಾಕಿಂಗ್ ಆತಂಡು ನಾನು ಒಂಚೂರು ಪರ್ಚೇಸಿಂಗ್ದ ತುಷ್ಪ ನಿಕ್ಲಿಗೆ ಅವು ಮುಲ್ಪ ಟೈಮ್ ಇತ್ತಂಡ ಮುಲ್ಪ ತುಷ್ಪವೆ ಇದರಿಂದ ಇಲ್ಲಕ್ಕೋದೆ ಏನೇ ಡೌಟು ಟೈಮ್ ತಿಕ್ಕುನ. ಗುಡ್ ಮಾರ್ನಿಂಗ್. Very good morning. Pidargana? Okay. Male. Na, charger kono. Nade? Charger kono. Pado. ಇಲ್ಲಿ ಈ ಸರ್ತಿ ಮಾತ್ರ ನಮಗೆ ರೂಮು ಆಗ್ಲಿ ಒಂಜಿ ತಾರೀಕು ನಮಗೆ ಒಂಜಿ ತಾರೀಕು ತೆಗೆದನು ಅದೇ ಬಾ ಶಾಪಿಂಗ್ ಅದೇ ಗೊತ್ತುಂಡೆ ನಮಗೆ ಕೆಲವು ಕಡೆ ಟೆಡ್ ಉಂಟು ತೆಲಿಪ್ಲೇ ಅಂತೆ aku Ay, na para ra jin jin. Chat link agora tem data. Nan ta le nal. ಎಡ ಬಿಡ ಹಾ ಕುತ್ತಿ ಜತ್ತಿ ಹೋಗ. Anja ಪಡಲೆ ಜತ್ತಿ ಮುಂದೆ ಗದೆ. ನಮ್ಮ ಬಿದಡ್ನಿ ಅಂದೆ ಆಂಡ್ ಮುಗಿನ್ ಗೋವಾದ ಟ್ರಿಪ್ ಕಬಾಲೆ ಲಗೇಜ್ ಉಂಟು ಪದಾರ್ಥ ಜಗನ ಬ್ಯಾಗ್ ಉಂಟು ಬನ್ನಾಗ 2 ಬ್ಯಾಗ್ ಬೈದ ಫೋನಾಗ 4 ಬ್ಯಾಗ್ ಇಡ್ಬೋದಿಲ್ಲ. 26 ಚೆಕ್ಔಟ್ ಆವೊಂದುಂಡು ಗೈಸ್ ಆಂಡ್ ರೆಸಾರ್ಟ್ಗೆ ಬಾಯ್ ಬಾಯ್ ಬಂದು ಪಿದಡ್ ಒಂಜಿ ರೌಂಡ್ ರೆಸಾರ್ಟ್ ತುಕ್ಕ ನಮ್ಮ ಒಂಜಿ ರೌಂಡ್ ರೆಸಾರ್ಟ್ ತುದು ಈವ್ನಿಂಗ್ 6 o'clock ಟ್ರೈನ್ ನಮಕ್ ಸೊ ಅತ್ನೆಟ ಪೋನಾಗ ಆನ್ ದ ವೇ ಓ ಅಂಡಲ್ಲ ಪ್ಲೇಸ್ ತಿಕ್ಕೊಂಡ ಆನ್ ದ ವೇ ವಿಸಿಟ್ ಮಲ್ತು ಒಂದು ಪೋಪು ಜನ ಮಾತ್ರ ತಪ್ಪು ಜರಿ ರೆಸಾರ್ಟ್. ಓಕೆ ಗೈಸ್ ನಮ್ಮ ಬಿದರ್ಗ
ಪಣಜಿ ಇನ್ನೊಂದು ಪ್ಲೇಸ್ ಉಂಡು ಫೌಂಟೇನ್ಗೆ ಒಂದು ಗ್ಯಾಲರಿ ಗೀತಾಂಜಲಿಂದು ಉಂಡು ಬಟ್ ದಾಗುತ್ತುಂಡು ಇಂಚಿಂದನೆ ಕಲರ್ ಬಿಲ್ಡಿಂಗ್ಸ್ ಉಂಡು ಒಂದೇ ಮುಲ್ಪ ಬಿಲ್ಡಿಂಗ್ ಅಲೆ ಎಲ್ಲೋ ಮುಲ್ಪ ಬ್ರೌನ್ ಕಲರ್ ಬಿಲ್ಡಿಂಗ್ ಮುಲ್ಪ ಈ ಕಲರ್ ಬಿಲ್ಡಿಂಗಿಗೆ ಫೌಂಟೇನ್ ಅಂದು ಇದು ಇನ್ಸ್ಟಾಡ್ ಮಸ್ತ್ ಫೇಮಸ್ ಉಂಡು ಸೊ ಐಕ್ ನಾನು ಪ್ರಿಯರಿಗೋಸ್ಕರ ಇಂಕ್ ನಾಡು ಒಂದು ಬರ್ತೀನಿ ಮುಲ್ಪ ಅಲ್ಪ ಬ್ಲೂ ಈ ಸ್ಟಡ ಮಸ್ತ್ ಜನ ಉಂಡತೆ ಮುಲ್ಪ ಫೋಟೋಶೂಟ್ ಪೂರ ಮಂತದ್ದು ವಿಡಿಯೋ ಪೂರ ಮಂತದ್ದು ಉಂಡತೆ ಪಾಡೊಂದು ಉಪ್ಪೇರು ಸೊ ಅಂಚ ನಾಡೊಂದು ಬರ್ತೀನಿ ದಾಲೆಜ್ಜಿ ಕಲರ್ ಬಿಲ್ಡಿಂಗ್ಸ್ ಆತೆ ಮಾತ್ರ ಶೋಕ್ ಉಂಡು ಪೇಂಟ್ ಮಂದಿರ ಕಲರ್ ಇಂಚ ಉದ್ಯೋಗು ಲೈಟಿಂಗ್ಸ್ ಪೂರ ಉಂಡು ಮಾತ್ರ ನೈಟ್ ಸೂಪರ್ ಉಪ್ಪುಂದು ಅದೇಪ್ಪ ನೈಟಿಗೆ ಮಸ್ತ್ ಶೋಕ್ ತೋಜು ಚಡು ತೂನಾಗುಂಡತ್ತೆ ನೀನು ದಾದನ ಅಂದೇನದಿತ್ತೆ ಹಾಂ ಹೆಂಗೆ ಕಾರ್ ತೊಷ್ಪಾಯಿರ್ ಗೊತ್ತಾಡೆ ಅಶ್ಮಿತಾ ಅಪ್ಪ ದಾದನ ಅಂದೇನದಿತ್ತೆ ಎಂದು ಆ್ಯಕ್ಚುಲಿ ಇಂದು ದಾಲ್ ಇದ್ದಾವೆ ಗೈಸ್ ಕಲರ್ ಬಿಲ್ಡಿಂಗ್ಸ್ ಇಲ್ಲಿ ಬನ್ನಲಿ ಅದೇ ಬಾ ಕಲರ್ ಪೇಂಟಿಂಗ್ ಮಂದಿರ ಕಲರ್ ಆತೆ ಅತ್ತೆ ಇಷ್ಟ ನಂದು ಹೆಂಗೆ ತೆಪ್ಪು ಇಂಜೆ ಸೀರಿಯಸ್ಲಿ ಇಂದು ಚೂರ್ಲೆ ಸ್ಟೇಜ್ ಮುಲ್ಪ ಅಡ್ಡ ಬುಡ್ದು ಫೋಟೋ ತೆಪ್ಪೇರು ಮಾರದ ಆಗ ನಿಂಗೆ ಗೊತ್ತಾ ಒಂದಿಜ್ಜಿ ಹೆಂಗಂತ ಇಷ್ಟ ಇಜ್ಜಿ ವಿಡಿಯೋ ಫೋಟೋ ಪೂರ ಮನ್ಪೇರು ಮುಲ್ಪ ದೊಂಬು ಅಲ್ಲಿ ತುರ್ದು 7 ಕಿಲೋಮೀಟರ್ ನೆಂತು ಏರಿಗೋಸ್ಕರ ಬರ್ತೀನಿ ಮಲ್ಲೇಜಿ ಬರ್ತೀನಿ ಕೊಂಜಿ ಫೋಟೋ ತೆಪ್ಪುಗ ಬರ್ತೀನಿ ಕೊಂಜಿ ಫೋಟೋ ತೆಪ್ಪುಗನಾ ಕಲರ್ ಒಂಜಿ 2-3 ಇಲ್ಲುಂಡು ಆತೆ ಅಡ್ಡ ಬುಡ್ದು ಫೋಟೋ ತೆಗೊಂಡು ಮಕ್ಕಳೇ ಪುರ ಒಂಜಿಂದು ಸ್ಪೆಷಲ್ ಅಂದ ಅಪ್ಪ ನಾನು ನಮ್ಮ ಕುಡ್ಲ ದಾಕ್ಲಿಗೊಂದು ಸ್ಪೆಷಲ್ ಅಂದ ಅಪ್ಪಜಿ ಇಂಚಿನ ಹಂಗೆ ನಮ್ಮ ಕನ್ನಡಿದ್ದೆ ಅವರು ಕೆಲವು ಆಂಟಿ ಫೋಟೋ ಕಲರ್ಫುಲ್ ಇಲ್ಲಿದೆ ಅಂದ ಅತ್ತೆ ನಮ್ಮ ಕುಡ್ಲಾಡಿದ್ದ ಸೇಮ್ ನಮ್ಮ ಕುಡ್ಲಾಡಿದ್ದ ಬಟ್ ಅದು ಒಂಜಿ ಅಲ್ಪ ಒಂಜಿ ಫೋಟೋ ತೆಪ್ಪಾಗ ಅಷ್ಟು ಜನ ಕೂಡ ಹಾಂ ಗುರುವನ್ನ ಹಿಡಿದೆಪ್ಪಗ ನಿತ್ಯ ನಮ್ಮ ಮುಲ್ಪ ಒಂಜಿ ಚರ್ಚ್ ಉಂಡು ಅಡೆಬತ್ತ ಗೋವಾದ ಫೇಮಸ್ ಚರ್ಚ್ಗೆ ಮುಲ್ಪ ಬಾಸಿಲಿಕಾ ಚರ್ಚ್ ಉಂಡು ಮೂಲ್ದಿ ತೊಲಿತನದೆ ತೋಜುಂಡೆ ഒന്നും കിട്ടുന്നില്ല വെള്ളം മാത്രമേ ഉള്ളൂ നമുക്ക് തിരിച്ചിറങ്ങാം
ಪಾಪ ಮೆರಡ ಲಗೇಜ್ ಒಂದೇ ಗಾಡಿ ಹಿಡ್ದೀತ ಒಕ್ಕ ಒಂಜಿ ಬ್ಯಾಗ್ ಮೆರಡನೆ ಪಾತೊಂದು ಪದೆ ಅರ್ನನೆ ಕ್ಯಾಮರಾ ಬರೋಪ್ಪು ನೈಟ್ ಹಾಂ ಚರ್ಚ್ ಮಾತ್ರ ತುಯ್ಯಾರ ಶೋಕುಂಡು ಪಿದಾಯ್ಡು ಇಡೆಲ್ಲ ಟೂರಿಸ್ಟ್ ನಂಗೆ ಬರ್ಪಡ್ತುಲೆ ಏತ್ ಜನ ಉಳ್ಳೇರು ಬರ್ಚಿ ನಮ್ಮತ್ತವು ಈ ಚರ್ಚ್ ಹಿಡ್ದಾದೊಂದು ಪಂಡ ಮುಲ್ಪ ವಿಸಿಟರ್ಸ್ನ ಪೂರ ಜಾಸ್ತಿ ದಯ ಬರ್ಪುನ್ ಪಂಡ ಮುಲ್ಪ 600 ಇಯರ್ಸ್ ದುಂಬುದ ಫಾದರ್ನ ಡೆಡ್ ಬಾಡಿ ಉಂಡುಗೆ ಅವೇ ಸೊ ಐಕ್ ಮುಲ್ಪ ಎಕ್ಸಿಬಿಷನ್ ಲಕ್ಕ ದೀತೆರ್ ತೋಜೋಡವೇನು ಹಾಂ ಅಂಚ ವಿಸಿಟರ್ನ ಪೂರ ಮುಲ್ಪ ಜಾಸ್ತಿ ವಿಸಿಟ್ ಮಲ್ಪೇರು ಡೌಟ್ ಇಂಕ್ ಟಿಕೆಟ್ ಪೋಡು ಪೋಯಾರೆ ಉಲಾಯ್ ಪೋಯಾರೆ ಗೊತ್ತುಜ್ಜಿ ಟಿಕೆಟ್ ಇಜ್ಜಿ ಡೈರೆಕ್ಟ್ ದಾದ ಗೊತ್ತಿಲ್ಲ ಉಳ್ಳಾಯ್ಡ್ ವಿಡಿಯೋಗ್ರಫಿ ಮಲ್ಪರಿಜ್ಜಿ ತೋಷ್ಪಾಯರ್ ಇಜ್ಜಿ ಸೊ ಅಂಚದು ಉಳ್ಳಾಯ್ಡ್ ವಿಡಿಯೋಗ್ರಫಿ ಮಲ್ತೊಂದಿಜ್ಜಿ ಸೂಪರ್ ಉಂಡತ ಹಾಂ ಡೆಡ್ ಬಾಡಿ ಅಲ್ಪುಂಡ ಅಲೆ ಅವ್ವ ಅಂದು ಗೊತ್ತುಂಡೆ ಯಾನ್ ಈ ಪ್ಲೇಸ್ ತೂನಗೆ ಗೊರ ಬನ್ನಗ ಅವರ ಫೀಲಾಂಡು ವಿಡ ಬೈದೆ ಯಾನ್ ಪಂದು ಬಟ್ ಯಾನ್ ಈ ಪ್ಲೇಸ್ಗೆ ಬೈದೆ ಯಾನ್ ಓಲ್ಡ್ ಗೋವಾಗ ಅವರ ಬತ್ತಿತ್ತಂದು ಓಲ್ಡ್ ಗೋವಾಗೆ ಮುಲ್ಪ ಪಂಡ ಯಾನ್ ಓಲ್ಡ್ ಜಾಬ್ ಹಿಡಿತೈತೆ ಫೀಲ್ಡ್ ವರ್ಕ್ ಹಿಡಿತೈತೆ ಅಪ್ಪಾಗೆ ಯಾನ್ ಕಾರ್ವಾರ ಬೈದಿನಕ್ಲು ಎಂಕುಲು ಇಡೆ ಬತ್ತದು ದೇ ಈ ಪ್ಲೇಸ್ ಎಂಕುಲು ಫೋಟೋ ಪೂರದ ಇದೆ ಯಾನ್ ಎನ್ನ ಫ್ರೆಂಡ್ ಚುಪ್ಪಿ ಪೂರ ಫೋಟೋ ಇದೆ ಇತ್ತ ತೂಂಡ ಅಲ್ಲಿಗೆ ಇತ್ತ ತೂನಾಗ ಹೆಂಗೆ ನೆನಪ ಒಂದು ಸೊ ಅಲ್ಲಿಗೆ ನೆನಪ ವೇ ಪ್ಲೇಸ್ ಫೋಟೋ ಪೂರದ ಇದೆ ಚರ್ಚ್ದ ಉಲಾಯ್ ಪೋನಾಗ ಎಂಕ್ ಮಂಡೆ ಪೋಯಿನ್ ಪಂಡ ಸುಮಾರು ವರ್ಷ ಆಂಡತಿ ಇವತ್ತು ಒಂಜಿ 7 ವರ್ಷ ಆಂಡ ಉಲಾಯ್ ಪೋನಾಗ ಹೆಂಗೆ ನೆನಪಾಡ ಬೈದೆ ಅಂತ ಶೋಕೊಂಡತೆ ಪ್ಲೇಸ್ ಚರ್ಚ್ ತೂಲೆ ಮುಲ್ತುಡ್ದು ಇದು ಬ್ಯಾಕ್ ಸೈಡ್ ಇಡ್ದು ಫ್ರಂಟ್ ಸೈಡ್ ಅಲ್ಪುಂಡು ಆ ಸೈಡ್ ಉಂಡು ಏತ್ ಮಲ್ಲ ಉಂಡು ತೂಲೆ ಚರ್ಚ್ ವಾಟ್ ಇಸ್ ದಟ್ ಏತ್ ಮಲ್ಲ ಚರ್ಚ್ ತೂಲೆ ಇದು ನಮ್ಮ ಬ್ಯಾಕ್ ಸೈಡ್ ಇದು ಇತ್ತೆ ಅನ್ನ ತೋಷ್ಪವನಿಕ್ಲೆ ಬ್ಯಾಕ್ ಸೈಡ್ ಫ್ರಂಟ್ ಸೈಡ್ ಆ ಸೈಡ್ ಉಂಡು ದಾದ ಗೊತ್ತುಂಡೆ ಐತೊಲ್ಲ ಈ ವಿಡಿಯೋ ಮಲ್ಪೆ ರಿಜ್ಜಿ ಪಂಡೇರು ಬಟ್ ಯಾನ್ ಫೋನಾಗ ಒಂಚೂರು ಮೆಲ್ಲ ಪತ್ತೊಂದು ಪೋಯೆ ಒಂತೆ ವಿಡಿಯೋ ಮಲ್ದೇನು ಬಟ್ ಡೆಡ್ ಬಾಡಿ ಉಂಡತೆ ಅವು ಪಿದ ದೀತಿಜರಿಗೆ ಈ ಜನ ದೀದಿತ್ತರಿಗೆ ಡೆಡ್ ಬಾಡಿ ಲಾಸ್ಟ್ ಟೈಮ್ ಹೆಂಗೆ ತೂತಿನ ನೆನಪಿಜ್ಜಿ ಇಂಕ ದಾದಂದು ತೂತೆನ ಇಜ್ಜ ಅಂದು ಬಟ್ ಇತ್ತೆ ಬೆಚ್ಚುಂಡು ಇತ್ತೆ ಡೆಡ್ ಬಾಡಿ ಅಲ್ಪ ಪಿದ ದೀತಿಜರವೆ ಸೊ ಡೆಡ್ ಬಾಡಿ ಒಂದು ತುಯ್ಯರ್ ತಿಕ್ಕಿದ್ವಿ ಬೊಕ್ಕ ಕೆಲವಿತ್ತಂಡು ಬಟ್ ಟಿಕೆಟ್ ಕೊರ್ರೆ ಜುಲೈ ಪೋಯಾರೆ ಡೈರೆಕ್ಟ್ ಬೊಕ್ಕ ದಾದನ ಇತ್ತಂಡು ಗ್ಯಾಲರಿ ಪೂರ ಕೆಲವು ಸಮಥಿಂಗ್ 2 ಇಯರ್ ಇತ್ತಂಗೆ ಟಿಕೆಟ್ ಇತ್ತು ನಿಂಗೆ ಪೋಯ್ಜವು ಒಂಚೂರು ಕೆಲವೈತೆ ದಾದನ ಪಂಡೇರಿ ಇಂಕ ಅವು ಕರೆಕ್ಟ್ ಗೊತ್ತಾಯ್ಜವು ಮ್ಯೂಸಿಯಂ ಟೈಪ್ ತೋಜೋಡು ಅಡೆ ಪೂರ ಪೋಯ್ಜ ನಮ್ಮ ಮೂಲ ಬಾಲೆ ಉಲ್ಲಿ ರಯ್ಯು ಸೊ ಆಯ್ತು ಒಂದು ಆಯ್ನ ಪಿರಾವುಡ್ ಬಲಿಪುನ್ ಚರ್ಚ್ ಶೋಕೊಂಡು ಎಂಕ್ ಇಷ್ಟ ಇದು ಓಲ್ಡ್ ಗೋವಾ ಕೂಡ ನಮ್ಮ ಇಕ್ಕಿನ ಅವು ನಾರ್ತ್ ಒಂದು ಸೌತ್ ಆ್ಯಕ್ಚುಲಿ ಸೌತ್ ಗೋವಾ ಬಲೆ
ಗುಬೋಂದುಲ್ಲೆ ಬಾಲೆ ಮುಲ್ಪ ಸೌತ್ ಗೋವಾಡ್ ಕೆಲವು ಉಂಡು ಪ್ಲೇಸ್ ನನ್ನ ಅಂಚಿ ಇಂದು ಪುರ ಉಂಡು ಸ್ಟ್ಯಾಚ್ಯೂ ಐತ ಪುರ ಉಂಡು ಬಟ್ ನಮಕ್ ಆವಂದಿನಿ ಪೋಯರ 6 ಗಂಟೆಗೆ ಟ್ರೈನ್ ಉಂಡತೆ ಸೊ ಒಂದು ಚರ್ಚ್ ಅದ್ ಬೊಕ ನಮ್ಮ ಪಿದಾಡ್ನು ಪಾರ್ಕ್ ಟೈಪ್ ಉಂಡು ಗೈಸ್ನೆ ಇದೊಂಜಿ ಪಾರ್ಕ್ ಟೈಪ್ 24. Jesus feeds 4,000 plus women and children. 25. Jesus heals a blind man at Bethsaida. 26. Jesus heals a man born blind by spitting in his eyes. 27. Jesus heals a boy with an unclean spirit. ಗೊಂಗನ ಕೂಡ ರೆಡಿ ಆತಂಡು ನಾನು ಆಡು ನಾನು ಚರ್ಚ್ ಪೂರ ಮುಲ್ಪ ತೂದಾಡು ನಾನು ಓಪನ್ ನಮ್ಮ ರೈಲ್ವೆ ಸ್ಟೇಷನ್ ಪಿದಾಡ್ನಿ ಆಂಡ್ ಗೋವಾ ಮುಗಿನ್ ಬಾಯ್ ನೋಡು ನಾನು ಮುಲ್ಪ ವಿಸಿಟಿಂಗ್ ಪ್ಲೇಸ್ ಪೂರ ಅತಿ ಆ್ಯಕ್ಚುಲಿ ಇಂದು ಓಲ್ಡ್ ಗೋವಾಗೆ ಸೌತ್ ಗೋವಾ ಅಂದು ಏನದಾದ ನಾನು ಹಿಂಗೆ ಕರೆಕ್ಟ್ ಗೊತ್ತಿದ್ದಾವೆ ಎರೆಗಣ ಗೊತ್ತಿತ್ತಂಡ ಕಮೆಂಟ್ ಸುಡ್ಪಲ್ನೆ ಮುಲ್ಪ ಚರ್ಚ್ ಮಾತ್ರ ತೂಯಿನಿ ದಿಪ್ಲೆ ನಾನು ಪೋಪಿನಿ ಜಟಕ ಬಂದಿಡು ಪಿದಾಡ್ಕಪ್ಪ ಗಾಡಿನ ರಿಟರ್ನ್ ಮನ್ಪುನ್ ಗೈಸ್ ಗಾಡಿನ ರಿಟರ್ನ್ ಮಂತದ್ದು ನನಗೆ ಗಾಡಿದ ಅಜ್ಜರವಲು ತೊಂದೇರು ಗೈಸ್ ರೈಲ್ವೆ ಸ್ಟೇಷನ್ ಗೊತ್ತಾ ಇದೆ ಅವಳು ಟ್ರೈನ್ ಉಂಟು ನಮ್ಮ ಹೌದಿಲ್ಲ ಈ ಚಾಲ್ಪದಿಕ ಬಾ ಲಗೇಜ್ ಒಂಚೂರು ಹೆವಿ ಉಂಡಿ ನಮ್ಮ ಟ್ರೈನ್ ಬತ್ತುಂಟದು ಗೋವಾಗ ಬಾಯಿ ಬಂದು ಬಿದ್ದಾಡ್ನು ನಾನು ಯಮ್ಮ ಕುಡ್ಲಾಗ ಬತ್ತು ರೀಚ್ ಆಯ ಗೈಸ್ ನಾನು ಪಿದಾಟಿಲ್ಲಾಗಿದ್ದೆ ಗಂಟೆ ಬತ್ತಾರೆ ಅಂಡು ಒಂಜಿ 11 ಗಂಟೆಗೆ ಹಂಚಿ ಇಲ್ಲಾಗ ರೀಚ್ ಆವ ಅಬ್ಬ ಬೇಜಾರಾವನು ಬ್ಲಾಗ್ ಇಷ್ಟ ಆದಿದ್ರೆ ಒಂದು ಲೈಕ್ ಮಾಡ್ಲಿ ಓಕೆ ಅಂಚನೆ ಸಪೋರ್ಟ್ ಮಾಡ್ಲಿ ನಮ್ಮ ಚಾನಲ್ಗೆ ಸೊ ನನ್ನ ಪಿದಾಡುವ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್